ನಮ್ಮ ಬಾಸ್ ಪಿದಡೇರ್ ಪದ್ಪೆ ಬರ್ಪರೆಗ್ ಪದ್ಪೆ ಕೈಪೆಂಕಲ್ ಇನಿ. ಆರ್ ಪದ್ಪೆ ಬಿತ್ತ್ ಪಾಡ್ನಗ ಉಂಡತೆ ಉಂದು ತೌತೆದ ಬಿತ್ತ್ ಇತ್ತುಂಡು ಅವೆನ್ನ ದಕ್ಕುದೆರಲ್ಲ ಅವ್ಲೊಂಜಿ ತೌತೆ ಆತುಂಡು. ಒಂದು ಪದ್ಪೆಗ್ ನಾಲ್ ಬೋಲೆ ಗುದ್ದುದು ಪಾಡ್ಯೆ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ಚೂರು. ಎನ್ನಿಕ್ಲೆಗ್ ಒಂಜಿ ಕಿಂಞ ನುರ್ಗೆದ ಗಿಡ ತೋಜಾಯ ತೂಲೆ ಬಿತ್ತ್ ಪಾಡ್ದ್ ಮಲ್ದಿನ. ಹಾಯ್ ಮತ್ತಿರೆಗ್ಲ ಹಾಯ್ ಪಂದ್ ಇಂತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದ ಆಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚ ಅಂಚೆ ಲೈಕ್ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ತೆಂಕುಲು ಕೈಪುಗು ಪದ್ಪೆ ಮನ್ಪುಗ ಪಂದ್ ಸುಮಾರು ದಿನ ಆಂಡ್ ಪದ್ಪೆ ಮಲ್ತುದು. ಅಂಚ ಪದ್ಪೆ ಕೈಪು ಮಲ್ಪುಗ ಪಂದ್ ಕೈಪ್ ಪದ್ಪೆ ಪರ್ಪರೆ ಪೋವೊಂದುಲ್ಲ. ನಮ್ಮ ಬಾಸ್ ಪಿದಡೇರ್ ಪದ್ಪೆ ಬರ್ಪರೆಗ್ ಪದ್ಪೆ ಕೈಪೆಂಕಲ್ ಇನಿ. ಅಂಚ ಪದ್ಪೆ ಪರ್ತು ಕೊರ್ಪೆ ಯಾನೆ ಪದ್ಪೆ ಯಾನೆ ಪರ್ಪು ಎಂದು ಬತ್ತೀನಿ ಯಾನ್ ಪತ್ತ್ ಕನ್ಪೆ ಪಂಡೆ ಬುಡ್ಚಿಗೆ ಯಾರೆ ಪರ್ತು ಕೊರ್ಪೆರ್ಗೆ. ಅಂಚ ಅರ್ನೊಟ್ಟು ಇತ್ತೆ ಪದ್ಪೆ ಪರ್ಪರೆ ಪೋಪಿನಿ. ಪದ್ಪೆದ ತುಪ್ಪು ಪೂರ ಪುರಿ ಪಸುದುಂಡು, ದಂಟು ಮಾತ್ರ ಬಾರಿ ರುಚಿ ಉಂಡು. ಅಂಚ ಇತ್ತೆ ದಂಟು ಕೈಪ್ ಮಲ್ಪುಗ ಪಂದ್ ಬತ್ತೀನಿ ಇತ್ತೆ. ಕೊಡಿಕಡೆಲ ಪಜಿರ್ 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 ಆತುಂಡು. ಪದ್ಪೆದ ಕಲಟ ಆತ್ ಪಜಿರ್ ಇಜ್ಜಿ ಒಂತೆ ಉಂಡು ತೂಪಿನರ್. ದಂಟು ತೋರ ತೋರ ಅದು ಲಾಯ್ಕ್ ಉಂಡು ಮಾತ್ರ. ಇಡೆ ಕೊರ್ಲ ಇಡೆ ಕೊರ್ಲ. ರಡ್ಡೆ ಯಾವ್ ಅವು ನಮ್ಮ ತೂಂಟನ್ ಮಲ್ದಿತ್ತ ತೂಲೆ ಐಟೆ ಪದ್ಪೆ ಬಿತ್ತ್ ಪಾಡ್ದಿನ ಅಂಚಾದ್ ಅವು ತೋರ್ ತೋರಾದ್ ಲಾಯ್ಕ್ ಆತುಂಡು. ಉಂದು ಕಲರ್ ಪಚ್ ಪಚ್ಚ ಸಾರಿ ಆಂಡ ನೆಕ್ ಪನ್ಪಿನಿ ಬೊಲ್ದು ಪದ್ಪೆ ಪಂದ್ ನೆಕ್ ಕೆಂಪು ಪದ್ಪೆ ಪನ್ಪಾತೆ ಚೈಕ್ ಬೊಲ್ದು ಪದ್ಪೆ ಪನ್ಪೆರ್ ಅವು ದಾಯೆ ಗೊತ್ತುಜಿ ಕಲರ್ ಪಚ್ಚ ಆಂಡಲ. ಯವ್ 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 ಬಲೆ ಬೊಕ್ಕಲ ಬೊಕ್ಕಲ ಕಲೆಯೊಂದುಲ್ಲೆರಪ್ಪ. ನಾಲ್ ದಂಟು ಕಲೆರ್ ಉಂದು ಜಾಸ್ತಿ ಆಪುಂಡು ಬೊಕ್ಕ ಎಂಕಲೆ. ಆರ್ ಪದ್ಪೆ ಬಿತ್ತ್ ಪಾಡ್ನಗ ಉಂಡತೆ ಉಂದು ತೌತೆದ ಬಿತ್ತ್ ಇತ್ತುಂಡು ಅವೆನ್ನ ದಕ್ಕುದೆರಲ್ಲ ಅವ್ಲೊಂಜಿ ತೌತೆ ಆತುಂಡು. ಪಂದಿತ್ತೆರ್ ಯಾನ್ ಬಿತ್ತಿತ್ತಿನ ಪೂರ ದೊರ್ತು ಬುಡ್ತೀನಿ ಇಂದ್. ಚೋಲೆ ಮೂಲೊಂಜಿ ಕಿಂಞ ತೌತೆ ಉಂಡು ಒಂಜಿ ಕುರಿದುಲು ರಡ್ಡ್ ತೌತೆ ಆತುಂಡು. ಮಾಮಿ ತೂಲೆ ಅವು ದಂಟದ ಮಣ್ಣು ಪೂರ ಉಂಡತೆ ಐನ್ ಪಿರೆಸ್ ಕಲೆಯೊಂದುಲ್ಲೆರ್ ಇತ್ತೆ. ಇಜ್ಜಿಂಡ ಅವು ಪೊಯ್ಯ ಪೊಯ್ಯ ಆಪುಂಡು ಒಟ್ಟುಗು ಮಿಕ್ಸ್ ಆಂಡ. ಲುಂಬುವ ನಮ ಲುಂಬುಜಂದತ್ತು ಆಂಡಲ ಇತ್ತೆ ಪಿರೇಸದೆ ಬಸ್ ಪೋಪಿನಿ ಅರ್ನ ಪೂರ ಬೇಲೆ ಕ್ಲೀನ್. ಪೂರ ನಮಲಕ ಒಟ್ರಾಶಿ ಮಲ್ಪುಜೆರ್ ಮಲ್ತಿನ ನಿರ್ಮಲ ಆವೊಡು. ಪಿದಡಿಯೆರ್. ಪೋಯಿ ನನ ಪದ್ಪೆ ಕೈಪು ಮಲ್ಪುಗ. ಇನಿ ಕಾಂಡೆ ಬಾರಿ ಜೋಡು ಬರ್ಸ ತೋಜಾವೆ ನಿಕ್ಲೆಗ್ ವಿಡಿಯೋಡು ಎಂಚ ಬರ್ಸ ಬೈದಿನಂದ್. ಕಾಂಡೆ ಮಾತ್ರ ಬಾರಿ ಜೋಡು ಬರ್ಸ ಬೈದಿತ್ತುಂಡು, ಬಾರಿ ಜೋರು ಜೋರು ಬರ್ಸ. ಇತ್ತೆ ಮಾತ್ರ ದೆಂಬುಂಡು. ಕಾಂಡೆದ ಬರ್ಸ ಬೈದಿನ ಎಲ್ಲ ಒಡೆ ಪೋಂಡೊಂದಿಜ್ಜಿ ಐತ ನೀರು ಅಂಚ ಆಪುಂಡು. ಯಾನ್ ಬೊಕ ಕಾಂಡೆ ಮುಂಚಿ ಪೂರ ಪಾಡ್ದುಂಡತ್ತೆ ನೀರು ದೋಸೆ ಮಲ್ದಿತ್ತೆ ಕಾಂಡೆ ಚಾಕ್ ಅವು ಶೋಕು ಆಪುಂಡು ಕುಡೊಂಜಿ ಚಟ್ನಿ ಕಡೆವುನ ಬೇಲೆ ಇಜ್ಜಿ. ಮುಂಚಿ ಸಾಮಾನ್ ಪೂರ ಪಾಡ್ದ್ ದೋಸೆ ಮಲ್ದಿತ್ತೀನಿ. ದೋಸೆ ಪೂರ ಆದ್ ಚಾ ಪರ್ಕ ಪಂದ್ ಕುಲ್ಲನಗ ಬತ್ತುಂಡು ಒಂಜಿ ಬರ್ಸ ಚಾ ಪರ್ದ್ ಆತುಂಡು ಎಂಕಲ್ನ ಬಾರಿ ಜೋರುಡು ಬತ್ತುಂಡು. ಅಂಚ ಮೋಡ ಮೋಡ ಇತ್ತುಂಡು ಆಂಡ ಮಸ್ತ್ ದಿನೊಡ್ದು ಬೊಕ್ಕ ಉಂಡು ಈತ್ ಜೋರು ಬರ್ಸ ಬತ್ತಿನಿ. ಇಜ್ಜಿಂಡ ಬರ್ಸನೆ ಇಜ್ಜಿ ಈ ವರ್ಷ ದಾದ ಕತೆ ಗೊತ್ತುಜ್ಜಿ. ಒಂಜಿ ಬರ್ಸ ಬತ್ತುಂಡ ಬೊಕ್ಕ ಫುಲ್ ದೆಂಬು ಕಾಯುಂಡು. ಬರ್ಸನೆ ಮಸ್ತ್ ಕಮ್ಮಿ. ಎಂಡ ಪಂಡೆರ್ ಯಾನೆ ಪದ್ಪೆ ಮೂರುವೆ ಈ ಮೂರ್ನು ಬೊಡ್ಚಿ ಈಗ ಮೂರು ಕೊರ್ಪೆ ಈ ತಾರಾಯಿ ಪಿರೆದ್ ಕೈಪು ಕಡೆರೆ ರೆಡಿ ಮಲ್ಪುಲ ಪಂಡೆರ್. ಪದ್ಪೆ ಶೋಕಿತ್ತು ಮರಾಣಿ ಸುಮಾರು ದಿನ ದುಂಬು ಮಲ್ದ ಅದಗಲ್ಲ ಲಾಯ್ಕ್ ಇತ್ತುಂಡು. ನೆಕ್ ಬೋಲೆ ಪಾಡ್ದ್ ಮಲ್ತುಂಡ ಲಾಯ್ಕ್ ಆಪುಂಡು ಪೆಲತರಿ ಉಂಡತೆ ಅವು ಅವು ಪಾಡ್ದ್ ಮಲ್ತುಂಡ ಲಾಯ್ಕ್ ಆಪುಂಡು ಗುದ್ದುದು ಪಾಡೊಡು. ಇತ್ತೆ ಒಂಜಿ ಬಾಜನ ಕನ್ಪೆರ್ ನೆಲಕ್ಕೆ ಮೂರ್ದು ಪಾಡೊಂದುಲ್ಲೆರ್ ಯಾನ್ ವೀಡಿಯೋ ಮಲ್ತೊಂದುಲ್ಲೆ ಅತೆ ಅಂಚ. ರಡ್ಡ್ ಸರ್ತಿ ಲುಂಬುನಗ ಲಾಯ್ಕ್ ಆಪುಂಡು. ಒಂದು ಪದ್ಪೆಗ್ ನಾಲ್ ಬೋಲೆ ಗುದ್ದುದು ಪಾಡ್ಯೆ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ಚೂರು ಪುಳಿ ತೋಜುನತೆ ನಿಕ್ಲೆಗ್ ಆತೆನ್ ಪಾಡ್ದ್ ಇತ್ತೆ ನೀರ್ಲ ಉಪ್ಪುಲ ಪಾಡ್ದ್ ಬೆಯ್ಯರೆ ದೀಪೆ. ಕೆಲವರೆಗ್ ಉಂಡತೆ ಬಸಲೆ ಮಸ್ತ್ ಜನಕ್ ಇಷ್ಟ ಇಪ್ಪುಂಡು ಪದ್ಪೆ ಇಷ್ಟ ಇಪ್ಪುಜಿ. ಬಸಲೆ ಮಸ್ತ್ ಜನ ಇಷ್ಟ ಇಷ್ಟ ಪನ್ಪೆರ್ ಪದ್ಪೆ ಇಷ್ಟದಕುಲು ಒಂತೆ ಕಮ್ಮಿ ಜನ. ಆಂಡ ಎಂಕ್ ಒವಾ ತರಕಾರಿಲ ಆಪುಂಡು ಅವು ಉಂದೊಂದಿಜ್ಜಿ ದಾಲ ತರಕಾರಿಡ್ ತಿನ್ಪುಜಿ ಇಂದಿಜ್ಜಿ ಪ್ರತಿಯೊಂಜಿ ತರಕಾರಿಲ ಆಪುಂಡು. ಬೊಕ್ಕ ಮೀನು ಕೋರಿಲ ಆಪುಂಡು. ಮೀನು ಕೋರಿ ಆತೆ ತಿನ್ಪೆ ಒಂಜಿ ರಡ್ಡ್ ದಿನ ಮಾತ್ರ ಕಂಟಿನ್ಯೂಸ್ ಪೂರ ಎಂಕ್ ಆತ್ ಇಷ್ಟ ಅತ್ತ್ ತರಕಾರಿ ಇಷ್ಟ ಆಪುಂಡು. ಬೊಕ್ಕ ಎಂಕುಲು ಜಾಸ್ತಿ ತರಕಾರಿ ಮಲ್ಪುನ್ಲ ಇತ್ತೆ ಬೇಯ್ ಚೂರು ಉಪ್ಪುಲ ಪಾಡುವೆ ಗ್ಯಾಸ್ ಆನ್ ಮಲ್ತ್ ಬೇಯ್ಪಾದ್ ಬೊಕ್ಕ ನಾರ್ಮಲ್ ಮಸಾಲ ಪಾಡ್ದ್ ಪದ್ಪೆ ಕೈಪು ಮಲ್ಪುನು. ಉಪ್ಪುಲ ಪಾಡ್ಗ ಇತ್ತೆ ಬೇಯ್ಯರೆ ಬುಡ್ಕ. ಅರೆಪು ಕಡೆದ್ಲ ರೆಡಿ ಆಂಡ್ ಅಂಚನೆ ಕೈಪುಲ ಬೇಯೊಂದುಂಡು ಬೇಯ್ತ ಇತ್ತಿನ ಅರೆಪುನ ಐಕ್ ಪಾಡುವೆ. ಪದ್ಪೆದ ಕೈಪುಲ ಕೊದ್ದಿದ್ ರೆಡಿ ಆಂಡ್. ಯಾನ್ ಈ ಸರ್ತಿ ಬಸಲೆನ್ ನೆಟೆ ಗೋಣಿಡ್ ನಡ್ತಿನಿ ದಾಯೆಗ್ ಪಂಡ ನನ ಮರಿಯಲ ಪೂರ ಕುರಿ ಉಂಡತೆ ಇತ್ತೆ ಜೂವ ಬೈದ್ಂಡ ಆತೆ ಐಟ್ ಬೊಕ್ಕ ಅರೆಗಲೊಗು ಅವು ನಡ್ರೆಗ್ ಆಪುಂಡು ಪಂದ್. ಅಂಚನೆ ರಡ್ಡ್ ಬೆಳ್ಳುಳ್ಳಿ ನೆಟೆ ನಡ್ತೆ ಸುಮಾರು ಮಲ್ಲೆ ಆತುಂಡು ಅವುಲ ತೈ. ಯಾನ್ ನಿಕ್ಲೆಗ್ ಒಂಜಿ ಕಿನ್ಯ ನುರ್ಗೆದ ಗಿಡ ತೋಜಾವೆ ತೂಲೆ ಬಿತ್ತ್ ಪಾಡ್ದ್ ಮಲ್ದಿನ ಯಾನ್ ಉಂದು. ಐತ ಅಂಚಿಡ್ ಒಂಜಿ ಉಂಡು ಅವು ಒಂಚೂರು ಬಾಡೊಂದು ಬೈದ್ಂಡ್ ದಾಯೆ ಗೊತ್ತಿಜ್ಜಿ ಒಂತೆ ಲಾಯ್ಕ್ ಉಂಡು ಕಿನ್ಯ ಗಿಡ. ಇತ್ತೆ ಎಂಚ ಕ್ಲೈಮೇಟ್ ಉಂಡು ಗೊತ್ತುಂಡೆ ಮೋಡಾದ್ ಪನಿ ಪನಿ ಬರ್ಸ ಬರೊಂದುಂಡು ಒರ ದೆಂಕಾಂಡು ಒರ ಬರ್ಸ ಬರ್ಪುಂಡು ಬೊಕ ಪನಿ ಪನಿ ಬರ್ಸ ಬರ್ಪುಂಡು ಕ್ಲೈಮೇಟ್ ಚೇಂಜ್ ಉಂಡು ಇತ್ತೆ. ಅಂಚ ಇನಿ ದಾಲ ವಿಷಯನೇ ಇಜ್ಜಿ ವಿಡಿಯೋ ಮಲ್ಪರೆಗೋಸ್ಕರ ಅಂಚ ಒಂಜಿ ಕಿನ್ಯ ವಿಡಿಯೋ ನಿಕ್ಲೆಗ್ ನಿಗಲ್ನೊಟ್ಟುಗು ಶೇರ್ ಮಲ್ತಿನಿ ವಿಡಿಯೋ ಇಷ್ಟ ಆಂಡ ಉಂಡತೆ ಲೈಕ್ ಮಲ್ಪರೆ ಮಾತ್ರ ಮದಪಡೆ ಆಯಿನಾತ್ ವಿಡಿಯೋ ಶೇರ್ಲ ಮಲ್ಪುಲೆ ಪಂದ್ ಇಂತಿ ವಿಡಿಯೋ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.